ಅಣ್ಣ ಈರಿನ ಬುಡೆ ದಿನೊಂಜಿ ದಿನದ ಮಟ್ಟಿಗೆ ಆಯಾಗ ಅಪ್ಪೆ ಎಂಕುಲೊಟ್ಟಿಗೆ ಕಡಪುಡು ಬರ ಅಂತೇನು ಅಪ್ಪೆ ಅಂದ್ ಈರೆಗೊಲ್ಲ ಧೈರ್ಯ ದಿನ ಇಲ್ಲ ಬಲ್ಲೆ ಒಟ್ಟು ಯಾರನ್ನ ಕೆಂಡ ಬೇಲೆ ದಯ ಅವು ಆವೆ ಲೆತೊಂದು ವರ್ರ ಇಯ್ಯ ಕೂಡ ಅಲ್ಲೇ ಮುತ್ತ ಇಂಟ್ಲ ಗಾಡಿ ಮುಟ್ಟೆ ಹೆಚ್ಚಿನ ಮಿತ್ತು ಹೋತಾಲ ಮುತ್ತೊಂಡ ತಾರಿಗೆ ತಾರೆಗೆ ದಯ ಕಂಜೆ ಕಾರಣ ತಾರೆಗ ತೀರ್ಪೋತಾಲ್ ಚೈತದಾರ ಹಾ. ಈತ ತೀರ್ಪೋಯ್ನಾಗ ಮಿತ್ತು ಬಾಬು ಏರಿ ಹೇಗೆ ಬನ್ನಿ ಮಿತ್ತು ಬಾಬುನ ಅಣ್ಣ ನಾವು ನಿಕ್ಕಲ್ ತಪ್ಪು ತೆರೆಯೋ ನೀವು ತೀರ್ಪೋಯ್ನ ಸೈತ್ಯ ನಕಲ್ ತೀರ್ತು ಬಾಬು ಇಜ್ಜಿ ಮಿತ್ತೆ ಬಾಬುನ ಮಿತ್ತು ಬಾಬುನ ತೀರ್ತು ಬಾಬು ಮಿತ್ತು ಬಾಬುನ ಪುಣ್ಯಾತ್ಗ ಮಿತ್ತು ಬಾಬು ಪುಣ್ಯಾತಿಗೆ ಇತ್ತ ಸೈತ್ಯ ನಕಲ್ ಪೊತ್ತಾವನು ಮಿತ್ತ ತೀರ್ಥ ಅಪ್ಪ ತೀರ್ತು ಬಾಬು ಮಿತ್ತು ಅಡಿ ನಚ್ಚಾಡೆ ಹೋಗುನ ಆತ್ಮ ಬಾಬುನಿಗೆ ಬಾಬು ತೂತಾರೆ ಇರಿ ಬೊಕ್ಕ ತೂ ಅಂದ ನಮ್ಮ ಮಂಡ್ರೆ ಹೋಗಿ ಇಮಾನ ಬಾಬುನ ಅಣ್ಣ ಆರು ದಿನ ಕೊಡ್ತು ಮಲ್ಲೆಜ್ಜಿ ನನ್ನ ಒಂಜಿ ದಿನ ತಮಟ್ಟಿಗೆ ಇರ್ನ ಈ ಮೀಸೆ ದೆತ್ತಿದೆ ಒಂಜಿ ಸೀರಿಯಸ್ ಮಾತೊಂದು ಒಟ್ಟಿಗೆ ಬಲೆಯನ್ನ ಅವು ಸುಮಾರು ಸಮಯ ದಿಂಚಿ ಒಂಜನಕ್ಲು ಪೊರ್ಲಾಯರೆ ಬೊಕ್ನ ಅಂಗಡಿ ಮತ್ತ ಬಾಕಿಲ್ ಪಾಡ್ದು ಉಬ್ಬು ಮತ್ತ ಸಪುರ ಅಂತ ಇರುತ್ತೆ ಅಂಚ ಬಂಕ ಅವು ಆನೆ ಅಂಗಡಿ ಮತ್ತ ಬಾಕಿಲ್ ಪಾಡ್ನ ಬುಕ್ಕ ಅಪ್ಪೆ ಗೀತ್ ಮೀಸೆ ಬೈದಿ ನಿನ್ನ ಗುರ್ಚಿಲ ಬೋಪುಲ ತೌಗುರು ಮಂಡ್ಯತ್ತಿನ ಬೋಪುನ ಅಕಲ ಗೊತ್ತಾಗ್ತದೆ ಅವ್ನು ತಿಕ್ಕ ನನ್ನ ಆಯ್ತು ನನ್ನ ದಾದ ಅಣ್ಣ ಇವ್ನ ನೀರೇ ಕರ್ತೆ ಇಲ್ಲ ಒಂಜನ ಕೃತ ಒಂಜಿ ಒಂಜಿ ಬಲಿತಾಳೆ ನಾನು ಆ ಸಮಸ್ಯೆನೇ ಬಿಡ್ತೆ ಬೇರೆ ಒಂಜಿಲೆ ತಾತ ಮೀಸೆ ಎತ್ತನ ನಿನ್ನ ಸೀರಿಯಸ್ ಈತ ನಮ್ಮ ಎನ್ನೊಟ್ಟಿಗೆ ಇತ್ತಾನೆ ಎನ್ನ ಮಂಡಿ ಹೋಗಿ ಎನ್ನ ಸೀರಿಯಸ್ ಆವದು ಮಾರ್ರೆ. ನಿನ್ನನೇ ಸೀರಿಯಸ್ ಬೋಡ್ಚಿ. ನೀಯೇ ಅಪ್ಪ ನಿನ್ನನೇ ಸೀರಿಯಸ್ ಓ, ಏ, ನಾವು ಇದೇ ಕಂಡ ಹಾಕೊಂಡು ನಂಗೆ ಅಮ್ಮೇರೆ ಕಾವಡ. ನಿನ್ನನೇ ಸೀರಿಯಸ್ ಎನ್ನ ಸೀರಿಯಸ್ ಮಿಕ್ಕ ಮದ್ಮೇರೆ ಬರೋದು ಮಲ್ಪೆ ಮಾರ್ರೆ ನಿನ್ನ ಅಮ್ಮೇರು ಒತ್ತುನೇರ ಅಪ್ಪೋ ನಿನ್ನ ಅಪ್ಪ ಎನ್ನ ಅಮ್ಮೇರಿಗೆ ನಿನ್ನ ಸೀರಿಯಸ್ ಬಳಿಕ ಅಪ್ಪೆ ಅಪ್ಪ ನಿನ್ನ ಅಮ್ಮೇರೆ ಕಾವಡ. ಅವಾಬಜಿ ಹೌದೇನು? ನಿನ್ನ ಸೀರಿಯಸ್ ನಿನ್ನ ಅಪ್ಪ ನನ್ನ ಹಾ. ಅಮ್ಮೇಲ ಬೇತೇನೆ ಹಾರಾ? ಅದೇ ಬಿಡ್ತೋದಿ ಬೇತೇನೆ ಆರು ಬರ್ತೀವಿ ಅಂದ್ರೆ ಯಾವ ಬರೀ ಕಾಣು ಆರು ಬರ್ತೀವಿ ಬೇತೇನೆ ನಾವು ಆ, ಮತ್ತೆ ಆಯನ ಮತ್ತೆ ಆಯನ ಸೀರಿಯಸ್ ಅಂದ್ರು. ಆಯ್ ಸುರುಟೆ ಮೋನಿನ್ ಮತ್ತೆ ಇಂಥ ಬರ್ತದೆ ಮುಂದ ಮತ್ತೆ ಅವನ ಬಚ್ಚೆ ತೆತ್ತು ಪಡ್ನ ಅವನ ಮೋನಿ ಈ ಗಾಯಿಗೆ ಅಪಾರ್ಥ ಮಲ್ಕೋಯ ಹೌದಾನೆ? ಆ ನಿನ್ನ ಮೋನೇನು ಕೂಡ ಸೀರಿದೆ ಅದೇ. ಸೀರಿಯಸ್ ಮಲ್ಕೊಂಡು ನನ್ನ ಮೋನೆ ಅಚ್ಚ ಕೊಡುದು ಕವ ನನಗೆ ಒಂದು ಸೀರಿಯಸ್ ಮಲ್ತಿದೆ ಬಾಲ ಜನ ಆಯ್ತಾ ಅಂತ ಹೇಳ್ತಾನೆ. ಹಾ ನಿನ್ನ ಅಪ್ಪ ಹಾ. ನಮ್ಮ ಅಮ್ಮಿ. ತಾಯಿಯವರು ಆಗಬಾರದು ಆಯ್ತು ಆರೇನು ಮಾಡ್ತಾರೆ ಚೆಕ್ ಗೊತ್ತಿಲ್ಲ ಹೇಳಿದ್ರೆ ಇಲ್ಲ ಎನ್ನ ಕಂಡನೆ ಎನ್ನ ಮೇಯ್ ಮುಣ್ಣಿ ಮುಟ್ಟಣ್ಣದೇ ಆಗುತ್ತೆ ಈತ ದೂರ ಅಂತೋಡು ಸಾಮಾಜಿಕ ಅಂತಾರ ಭೇಟಿಯಾದ ಏಸ ಮಾತ್ರ ನೆನಪಿದಿಲ್ಲ ಹಾ. ಅವ ನನ್ನ ಬೊಕ್ಕ ಬೇಡ ಇದೆ ಕುಂಟು ಮತ್ತಕೊಂಡು ನನ್ನ ಗೆಡ್ಡೆಯಿಂದ ಯಾನೆ ಬತ್ತಾರ್ಪೆ ನಿಕ್ಕಲು ಜಡ್ಡೆಯಿಂದ ಬತ್ತಲ್ಲ ನನ್ನ ನಟ್ಟು ನಕಲಕ್ಕೆ ಬಿನ್ ಬರುತ್ತೆ ನಾ ಕಂಡ ಬಣ್ಣ ಮತ್ತೆ ಈಯ ಕೊನವಡು ಹಾ ಬೊಕ್ಕ ಬಾಡಿಗೆ ಮತ್ತೆ ಈಯ ಕೊರಿಯರೆ ಅವ ಬಾಡಿಗೆ ಹೆಂಗ ಕೊಡ್ತೀನಿ ಮಾರ್ರೆ ಕಂಡನಿದೆ ಮಣ್ಣು ತಿನ್ಯಾರೆ ಪುನಃ ಈ. ಕಂಡನಿಗೆ ಕೊಡ್ತಾ ಇಲ್ಲ.